ಮಾತೆರೆಗ್ಲ ಉಡಲ್ ನಿಂಜಿ ಸೊಲ್ಮೆರು ಇಸ್ರೇಲ್ ಕುಡ್ಲದಾಕ್ಲು ಮದ್ಮೆದ ದಿನಾನು ವಾರೀತಿ ಸೆಲೆಬ್ರೇಷನ್ ಮಲ್ತಿರ ಪನ್ಪರಂಚಿತ ಬಾರಿ ಒಂಜಿ ಪೊರ್ಲುದ ಜೋಡಿ ಆಯ್ನಂಚಿತ್ನ ಅಕ್ಷಯ್ ಶೆಟ್ಟಿ ಬೊಕ ಅಕ್ಷಿತಾ ಶೆಟ್ಟಿ ಮಕ್ಳೇನ 16ನೇ ವರ್ಷದ ಮದಿಮೆದ ಸೆಲೆಬ್ರೇಷನ್ ಇಸ್ರೇಲ್ ಬಾರಿ ಒಂಜಿ ಕ್ರಮೊಟ್ಟು ಬಾರಿ ಒಂಜಿ ಪೊರ್ಲುಡು ಮಲ್ತನ ಅಂಚಿತ್ನ ಒಂಜಿ ಪೊರ್ಲುದ ವಿಡಿಯೋನು ನಿಕ್ಲೆಗ್ ತೆರಿಪವನಂಚಿತ್ನ ಪ್ರಯತ್ನನು ಎಂಕುಲು ಈ ಚಾನಲ್ ದ ಮುಖ್ಯಾನ ಮಲ್ತೊಂದುಲ್ಲ ಸುರುಕಾದ ನಿಕಲು ಎಂಕ್ಲನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಂಚನೆ ಬೆಲ್ ಐಕಾನ್ ಕ್ಲಿಕ್ ಮಲ್ಪ್ಲೆ ಅಂಚನೆ ವಾ ರೀತಿ ಇಸ್ರೇಲ್ ಕೊಡ್ಲದಾಕ್ಲು ಮದ್ಮೆದ ದಿನದ ಸೆಲೆಬ್ರೇಷನ್ ಏತೊಂಜಿ ಗಂಜಲ್ಡ್ ಏತೊಂಜಿ ಖುಷಿಟು ಮಲ್ಪೇರು ಪಡೆದು ತೂ ಒಂದು ಬರ್ಕ ಸುರುಕು
ಈಗಲೇ ನಾ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಬೆಲ್ ಐಕಾನ್ ಕ್ಲಿಕ್ ಮಲ್ಪಲೆ.